ಒಂಜೇ ದಿನ ರಡ್ಡ್ ದಿಕಡ್ ಬೇಲೆ ಇತ್ತಂಡು. ನಮಸ್ಕಾರ ದನಿಕುಲ್ನಾಗ್ಲೆಗ್ ಎಂಕ್ಲೆಗಿನಿ ರಡ್ಡ್ ದಿಕಡ್ ಬೇಲೆ ಇತ್ತಂಡು. ಒಂಜಿ ಓಲು ಪಂಡ ಕೇಪೋಲ್ ಸೈಟ್ ಅವು ಸ್ಟ್ಯಾಂಡ್ ದೆಪ್ಪ್ಯಾರಾಗ ಅಂಚ ಎಂಕ್ಲ ಸೈಟ್ ಎತ್ತದಾನಾಗ ಒಂಜಿ ಪೊಡೆತ್ತ ಸ್ಟ್ಯಾಂಡ್ ಸೆಟ್ ದೆತ್ತದು ಐನು ಪೂರ ಅಟ್ಟಿದ ಇರ್ದಿತ್ತೇರು ಮುಲ್ಪ ಆನಿದ ವಿಡಿಯೋ ಹಿಡಿತಲೆ ಕಾನಿ ಬಾಕಿದ ಪೂರ ಸ್ಟ್ಯಾಂಡ್ ದೆತ್ತದು ಐರ್ದ ಬುಕ ಒಂತ ಸ್ಟ್ಯಾಂಡ್ ಸೆಟ್ ಮಂತ್ ಹಿಡ್ದಿತ್ತೇರು ಉಲಾಯ್ದ ಪುಡೆಟ್ ಮಿತ್ತಗ್ ಫ್ಲೈವುಡ್ ಒಂಜಿ ಡಿಸೈನ್ ಮನ್ಪೇರಾಗಿತ್ತಂಡು ಅಂಚ ಅಗ್ಲೆಗ್ ಬೋಡಾತ್ ಮೂಜಿ ಸ್ಟೆಪ್ ದ ಸ್ಟ್ಯಾಂಡ್ ಸೆಟ್ ಮಂತದು ಧನುಷ್ ನಕ್ಲು ಮುರಾಣಿಯೇ ಹಿಡ್ದಿತ್ತೇರು ಧನುಷ್ ಮಿತ್ ಬರ್ತದೆ ಐನ ಪ್ಲಾಟ್ಫಾರ್ಮ್ ಪೂರ ಬಲ್ಲಡ್ ಪೂರ ಕಟ್ಟದಿತ್ತದು ಐನು ಪೂರ ಕೊಯ್ದು ಪೂರ ಕೊರಿಯೆ ಐನು ಪೂರ ಅಟ್ಟಿ ಕಟ್ಟದು ಐರ್ದ ಬುಕ್ಕ ಸ್ಟ್ಯಾಂಡ್ ದ ಕಾರ್ ದೆತ್ತದು ಕೊರಿಯೆ ಆಯ ಕೊರ್ಲೆಕಾನೆ ಯಾನ್ ಐನು ಕೊಂಡದು ಕರನ್ಗೆ ಕೊರಿಯೆ ಅಂಚ ಕರನ್ ಐನು ಪತ್ತೊಂದು ಹೊತ್ತು ಸೀದಾ ಕೊಂಡದು ಅಟ್ಟಿ ಪೂರ ದಿಡಿಯೆ ಎಂಕ್ಲ ಫುಲ್ ಒರಿಯರ್ದೊರೆಗ ಪಾಸಿಂಗ್ ಮಂತ ಮೂಜಿ ಜನ ಇತ್ತನ ಇನಿಯಲ್ ಅಂಚ ಫುಲ್ ಸ್ಟ್ಯಾಂಡ್ ಬಿಚ್ಚದು ಫುಲ್ ಅಟ್ಟಿ ಪೂರ ದೀರ್ತು ಸೀದಾ ಪೋಯ್ನ ಎಂಕ್ಲ ಪರ್ಪುಂಜದ ಸೈಟ್ಗೆ ಅಂಚ ಯಾನ್ ಧನುಷು ಅಂಚನೆ ಮೇಸ್ತ್ರಲು ಮೂಜ್ ಜನ ಮಾತ್ರ ಪೋಯ್ನ ಕರನ್ ಬರ್ಪುಜಿಂದ ಪಂಡೆ ಬೇಲೆಗಿನಿ ಒಂಜಿ ಗೋಣಿಡ್ ಕಲತ್ತನ ಸಿಮೆಂಟ್ ಪೂರ ಗೋಡೆ ಪೂರ ಹಾಕದು ಐರ್ದ ಬುಕ್ಕ ರಡ್ನೆದ ಗೋಣಿದೇನು ಚಂದು ಅನ್ನೆ ಮಿಕ್ಸ್ ಮಂತೊಂದಿತ್ತೇರಿ ಎಂಕ್ಲ ಪೋನಾಗ ಅಂಚ ಯಾನ್ಲ ಧನುಷ್ಲ ಕೂಡೊಂದು ಅಲ್ಲಿ ಟರ್ಪಲ್ ಪೂರ ಪಾಡ್ಯ ಮಿತ್ತಗ್ ಪ್ಯಾರಪೀಟ್ಗ್ ಗೋಡೆಗ್ ಸಾರ್ನೆ ಮಂತಿತ್ತೇರು ಅಂಚ ಅವು ಪೂರ ಪ್ಯಾರ ಬಲ್ಯಾಂಡದು ಅಂತೆ ಟರ್ಪಲ್ ಪೂರ ಸೆಟ್ ಮಂತ ಈ ಗೋಡೆಗ್ ಫುಲ್ಲು ಸಾರ್ನೆ ಮಂತದು ಐನ್ ಫಿನಿಶ್ ಮಂತ್ ಇರ್ದಿತ್ತೇರು ಅಂಚನೆ ಪ್ಯಾರಪೀಟ್ದ ತಿರ್ತದ ಗೋಡೆಲ್ನ ಸಾರ್ನೆ ಮನ್ಪುನ ಪಂಡದು ಒಟ್ಟಿಗೆ ಟರ್ಪಲ್ ಪಾಡ್ಯ ಐರ್ದ ಬುಕ್ಕ ಚಾಗ್ ಪೊಡ್ತಾಂಡು ಅನ್ನದು ಸೀದಾ ಚಾಗ್ ಪೋಯ ಚಾ ಪೂರ ಪರ್ದ ಐನಿರ್ದುಕ ಬರ್ಸಲ ಜೋರು ಬರೋಂದಿತ್ತು ನೆಡ್ತಾರ ಪ್ಲಾನ್ ಚೇಂಜ್ ಮಂತದು ತಿರ್ತಗ ಸಾರ್ನೆ ಮನ್ಪನ ಪಂಡದು ಟರ್ಪಲ್ನ ಸರಿ ಪಂಡ ಅವು ಬ್ಯಾನರ್ ಇತ್ತನ ಐನು ಪೂರ ಸೆಟ್ ಮಂತದು ತಿರ್ತಗ ಸಾರ್ನೆ ಮನ್ಪಲೆಕ ಒಯ್ತು ಪೂರ ಕಟ್ಟದು ಐನು ಸೆಟ್ ಮಂತ ಅವು ಪೂರ ಸೆಟ್ ಐನಿರ್ದವಕ್ಕ ತಿರ್ತಗ ಮನೋಜನ್ನೆ ಒಂತೆ ಕನಿ ಪೂರ ಬುಡ್ಪಾದ ಕೊರಿಯರು ತಿರ್ತಗ ಈ ಗೋಡೆಲೆಗ್ ಸಾರ್ನೆ ಇತ್ತನ ವಚನನ್ನೇ ಒಂಜಿ ಕೋಡಿಡು ಸಿಮೆಂಟ್ ಪೂರ ಪಾಡ್ಯಾರಾಗ ವ್ಯವಸ್ಥೆ ಅಂತಂದಿತ್ತೇರು ಬಂತಿನ ಪೂರ ಕೆತ್ತದು ಅಂಚನೆ ರಾಮಚಂದ್ರನ್ನೇ ಗೋಡೆ ಇತ್ತನ ಪಾಂಬಜಿನ ಪೂರ ಕೆರತ್ತದು ಐನು ಸೆಟ್ ಮಂತೊಂದಿತ್ತೇರು ಅಗ್ಲೆಗಲ್ಲು ಅವು ಬೇಲೆ ಮನ್ಪೇರ ಪಂಡದು ಎಂಕ್ಲೆಗ್ ಉಲಾಯಿ ಪೂರ ಒಂತೆ ಪ್ಯಾಚ್ ಪೂರ ಪ್ಯಾಕಿಂಗ್ ಮನ್ಪೇರೆತ್ತನ ಅಂಚ ಏನಲ್ನ ಚಂದು ಅನ್ನಲ್ನ ಅಲ್ಲು ಬೇಲೆ ಮನ್ಪೇರ ಒಂಡೇರು ಅಂಚ ಚಂದು ಅನ್ನೆ ಸಿಮೆಂಟ್ ಪೂರ ಕೊಂಡದತ್ತದು ಕೊರೊಂದಿತ್ತೇರು ಅಂಚನೆ ಯಾನ್ ಪೂರ ಪ್ಯಾಚ್ ಪೂರ ಪ್ಯಾಕಿಂಗ್ ಮನ್ಪೇರಗ ಶುರು ಮಂತೆ ಎಂಕ್ಲನ ಅಲ್ಲು ಅವು ಬೇಲೆ ಒಂದಿತ್ತಲೆಕಾನೆ ಈ ಪೇಡೆ ಧನುಷ್ ಮನೋಜ್ ಅನ್ನಾಗ್ಲ ರಾಮಚಂದ್ರ ಅನ್ನಾಗ್ಲ ಸಿಮೆಂಟ್ ಕೊರೊಂದಿತ್ತೆ ಅಂಚಾಗ್ಲು ರಡ್ಡ್ ಗೋಡೆ ಎತ್ತು ನಡೆದಾರ ಒರಿಯರಿ ಒಂಜಿ ಗೋಡೆನು ಹಾಕದು ಐನು ಫಿನಿಶ್ ಮನ್ಪೇರ ಶುರು ಮಂತೇರು ಚಂದು ಅನ್ನೆ ಸಿಮೆಂಟ್ ಪೂರ ಕೊಂಡದತ್ತದು ಒಂಜಿ ಬಟ್ಟಿಗೆ ಪೂರ ಪಾಡ್ದು ಐನು ರಾಶಿ ಮಂತದ ಇರ್ದು ಐರ್ದು ಬುಕ್ಕ ಪ್ಯಾಚ್ ಪೂರ ಪ್ಯಾಕಿಂಗ್ ಮನ್ಪೇರ ಆರ್ಲ ಸೇರೊಂಡೇರು ಅಂಚನೆ ಈ ಪೆಡೆ ರಾಮಚಂದ್ರಣ್ಣನ ಒಂಜಿ ಗೋಡೆ ಬುರ್ನದ್ ಪೂರ ಪಾಡ್ದು ಅವು ಫಿನಿಶ್ ಆದು ಐರ್ದ ಬುಕ್ಕ ಅರು ಮನ್ಪೇರಾಗ ಧನುಷ್ ಪೂರ ಕೋಲ್ ಪತ್ತೊಂದಿತ್ತೆ ಅಂಚ ಆರು ಐನು ಅರುಣ್ ಪೂರ ಬೇಲೆನು ಆರು ಫಿನಿಶ್ ಮಂತೊಂದಿತ್ತೇರು ಒಂಜಿ ಕೋಡಿಡೆ ಮನೋಜ್ ಅನ್ನೆ ಪತ್ತನ ಗೋಡೆನು ಐಕ್ ಬುರ್ನಸ್ ಪೂರ ಪಾಡ್ದು ಐನು ಫಿನಿಶ್ ಮಂತೊಂದಿತ್ತೇರು ಎಂಕ್ಲೆನ ಅಲ್ಲಿ ಅವು ಪೂರ ಬೇಲೆ ಅವಂದಿತ್ತಲೆ ಕಾನೆ ಈ ಪೆಡೆ ನನೊಂಜಿ ಗೋಡೆನು ಸಾರ್ನೆ ಮನ್ಪೇರಾಗ ವಚನನ್ನೇ ಕಲ್ಲು ಪೂರ ಅಟ್ಟಿದಿರ್ದು ಐಕ್ ಪ್ಲಾಟ್ಫಾರ್ಮ್ ತೀರ್ದು ಸ್ಟ್ಯಾಂಡ್ ದ ಲೆಕ್ಕ ಐನು ಸೆಟ್ ಮಂತೊಂದಿತ್ತೇರು ಅಂಚನೆ ಚಂದು ಅನ್ನೆ ಕಿಚನ್ ದಲ್ಲಿ ಪೂರ ಐತ್ತ ಪ್ಯಾಚ್ ಪೂರ ಪ್ಯಾಕಿಂಗ್ ಮಂತೊಂದಿತ್ತಲೆ ಕಣೆ ಎನ್ನ ಒಂಜಿ ರೂಮುದ ಪ್ಯಾಚ್ ಪೂರ ಪ್ಯಾಕಿಂಗ್ ಅದು ನನ್ನೊಂಜಿ ರೂಮುದ ಪ್ಯಾಚ್ ಪೂರ ಪ್ಯಾಕಿಂಗ್ ಮನ್ಪೇರಾಗ ಅಲ್ಲು ಶುರು ಮಂತೆ ಅಂಚ ಎನ್ನ ಆ ರೂಮುದ ಪ್ಯಾಚ್ ಪೂರ ಪ್ಯಾಕಿಂಗ್ ಆವಂದಿತ್ತನಾಗ ಮೂಲಿ ಪೆಡೆ ರಾಮಚಂದ್ರನ್ನೆಲ ಮನೋಜ್ ಅನ್ನಲ ಊರ್ಲು ಬೇಲೆ ಪಂಡ ತಿರ್ತೊಂಚೂರು ಪೀಸ್ ಬಾಕಿ ಅನ್ರಿ ಒಂತೆ ಪೂರ ಸಾರ್ನೆ ಮಂತದು ಆತ ಫಿನಿಶ್ ಆದನಾಗ ಒಣಸ್ಸಿಗೆ ಪೊಡ್ತಾಂಡ್ ಬಂದದು ಒಣಸ್ಸಿಗೆ ಪೋಯ ಒಣಸ್ಸು ಪೂರ ಅದು ಬಿಗ್ ಬಾಸ್ ಎಂಕುಲಿತ ಒಣ ಸುಪೋದು ಬರ್ತಾ ಬಿಗ್ ಬಾಸ್ ಆನಲ್ ನನ್ನಲ್ಲ ವಚನ ಬೈದು ಜರು ಆರ್ ರಡ್ಡ ಕಬಾಬುಲ ಒಂಜಿ ಉಂದುಲ ಮತ ಮಾತೀರಿ ಎಂಕ್ಲೆ ಖಾಲಿ ನೀನು ಕಬಾಬುಲ ಕೊರ್ನಿ ಬಾಸ್ ಬಿಟ್ಟು ದಾಲೇಜಿ ಬಾಸ್ ರೆಸ್ಟ್ ಪೂರ ಮುಗಿನೇರ್ದ ಬುಕ್ಕ ಕುಡ ಬೇಲೆ ಶುರು ಮಂತ ಅಂಚ ಸಿಮೆಂಟ್ ಪೂರ ಮಿಕ್ಸ್ ಮಂತದು ಐರ್ದ ಬುಕ್ಕ ಐನು ಮನೋಜ್ ಅನ್ನೆ ಬಟ್ಟಿಗೆ ಪೂರ ದಿಂಜಾತ್ ಐನು ಧನುಷ್ ಪೂರ ಕೊಂಡೋದು ಅಲ್ಲಿ ರಾಶಿ ಪಾಡೊಂದಿತ್ತೆ ಅಗ್ಲೆಗ್ ಬೋರ್ಡ್ ಅಪ್ಪನ ಸಿಮೆಂಟ್ ಪೂರ ಅಗ್ಲ ರೆಡಿ ಮಂತದು ಅಗ್ಲ ಅಂಚ ರಾಶಿ ಪಾಡೊಂದಿಪ್ಪನಾಗ ಈ ಪೇಡೆ ರಾಮಚಂದ್ರನ್ನೇ ಬಾಕಿ ಇತ್ತನ ಗೋಡೆನು ಪೂರ ಬೋರ್ನಸ್ ಪೂರ ಪಾಡ್ದು ಐನು ಫಿನಿಶ್ ಮಂತೊಂದಿತ್ತೇರು ಅಂಚನೆ ವಚನನ್ನೇ ಆ ಪೇಡೆ ಒಂತ ಗ್ರೌಟ್ ಪೂರ ಕಲಪ್ಯರಾಗ ಬೋರ್ಡ್ ಅಪ್ಪನ ನೀರ್ದ ವ್ಯವಸ್ಥೆಯನ್ನು ಪೂರ ಮಂತದು ಆರು ಗ್ರೌಟ್ ಕಲತ್ತೊಂದಿತ್ತೇರು ಅಗ್ಲಲ್ಲಿ ಅವು ಬೇಲೆ ಅಂತೊಂದಿಪ್ಪನಾಗ ಯಾನ್ ಮೂಲು ಎನ್ನ ರೂಮುಡು ಪೂರ ಬಾಕಿ ಇತ್ತನ ಪ್ಯಾಚನ್ನು ಪೂರ ಪ್ಯಾಕಿಂಗ್ ಮಂತೊಂದಿತ್ತಲೆ ಕಾಣೆ ಈ ಪೇಡೆ ಚಂದು ಅನ್ನೆಲ ಆರು ಪತ್ತದಿತ್ತನ ರೂಮನ್ನು ಪೂರ ಪ್ಯಾಚನ್ನು ಪ್ಯಾಕಿಂಗ್ ಮಂತೊಂದಿತ್ತೇರು ಅಂಚ ಎನ್ನ ಒಂಜಿ ರೂಮುದ ಪ್ಯಾಚ್ ಪೂರ ಪ್ಯಾಕಿಂಗ್ ಅದು ಐರ್ದ ಬುಕ್ಕ ಟಾಯ್ಲೆಟ್ ಬಾತ್ರೂಮ್ ಅಂತ ಇತ್ತಂಡು ಅಂಚ ಕರೆಂಟ್ಲ ಗಡಿ ಪೋಂದಿತ್ತು ನೆಡ್ದಾರ ಅಲ್ಲಿ ತೋಜೊಂದುಲ ಇಜ್ಜಂಡು ಎಂಚಲ್ನ ಮಂತದಲ್ಲ ಪ್ಯಾಚ್ ಪೂರ ಪ್ಯಾಕಿಂಗ್ ಮಂತ ಮೂಲಿ ಪೇಡೆ ವಚನನ್ನೇ ಸಿಮೆಂಟ್ ಪೂರ ಕಲತ್ತದು ಕೊರೊಂದಿತ್ತೇರು ಧನುಷ್ ಕೊಂಡದು ಸಿಮೆಂಟ್ನು ರಾಮಚಂದ್ರನ್ನಾಗ್ಲ ಮನೋಜ್ ಅನ್ನಗ್ಲ ಕೊರೊಂದಿತ್ತೆ ಅಂಚ ಅಗ್ಲ ಇನ್ನು ಪೂರ ಗೋಡೆನು ಸಾರ್ನೆ ಮನ್ಪೇರಾಗ ಸಿಮೆಂಟ್ ಪೂರ ಹಾಕೊಂಡಿತ್ತೇರು
ಇತ್ತೇರು ಅಂಚ ಮನೋಜ್ ಅಣ್ಣನಾಗ್ಲು ಸಿಮೆಂಟ್ ಪುರ ಹಾಕದು ಕೋಲ್ ಪಾಡು ನಿಪ್ಪನಾಗ ಯಾನ್ ಈ ಪೇಡ್ ಒಂಜಿ ಉಲಾಯ್ದ ಪುಡೆಟ್ ಕಂಡಿದಾರು ಮನ್ಪೇರೆ ಇತ್ತಂಡು ಪಂಡ ಅಂತ ವೀಕ್ ಆದ್ ಪೂರ ವೇಸ್ಟ್ ಪೂರ ಬುಡ್ದಿತ್ತನೆ ಉಪ್ಪಟ್ಟಿ ಪೂರ ಅಂಚ ಐನು ಅರು ಮನ್ಪೇರಾಗಿತ್ತನೆ ಅಂಚ ಐಕ್ ಗ್ರೌಟ್ ಪುರ ಪೂಜಿದ್ ಐಕ್ ಸಿಮೆಂಟ್ ಪುರ ಹಾಕದ್ ಐರ್ದ ಬುಕ್ಕ ಕೋಲು ಪುರ ಒಯ್ತದ ಐನರ್ದ ಬುಕ್ಕ ಒಂತ ಅರು ಮನ್ಪನಾಗ ಕೋಲು ಪುರ ಪತ್ತದು ಯಾನ್ ಅರು ಮಂತ ನಿಪ್ಪನಾಗ ಚಂದು ಅನ್ನೆ ಚಟ್ಟಿಡ್ ಸಿಮೆಂಟ್ ಪುರ ಪತ್ತದು ಐನ್ ಕೊರೊಂದಿತ್ತೇರು ಎಂಕ್ಲೆನಲ್ಲಿ ಅವು ಬೇಲ ಒಂದಿತ್ತನಾಗ ಮೂಲು ಮುಗ್ಲು ತುಂಡಿ ಇಟ್ಟಿಗೆ ಪುರ ಬೋಡಿತ್ತನ ಐನು ವಚನನ್ನೇ ತುಂಡು ಮಂತದ್ದು ಪುರ ಕೊರೊಂದಿತ್ತೇರು ಅಂಚನೆ ಮನೋಜನ್ನೇ ದೀರ್ದ ಐನು ಪುರ ಐನು ಸಾರ್ನೆ ಪುರ ಬರ್ತಿ ಮಂತೋದಿತ್ತೇರು ಅಂಚನೆ ಈ ಪುಡೆಟ್ಟೆ ಎಂಕ್ಲ ಅರುಲ ಫಿನಿಶ್ ಅಂಡ್ ಐರ್ದ ಬುಕ್ಕ ಕೋಲು ಪುರ ದೀರ್ದು ಐನು ಸೋಕು ಟಾಪಿ ಪುರ ಪಾಡ್ದು ನೈಸ್ ಮಂತದ್ದು ಬುಡಿಯ ಮುಲ್ಪ ಪ್ಯಾಚ್ ಪ್ಯಾಕಿಂಗ್ ಪುರ ಮನ್ಪೇರ್ ಅಂಚೂರು ಸುಲಭ ಪೆದನ್ ಪಂಡ ದಿಂಜ ನೈಸ ಹೊಡ್ದಿಚ್ಚಿ ದಾಯಕ ಪಂಡದಕ್ಕೆ ಲ್ಯಾಂಪಿ ಬರ್ಕೊಂಡು ಅಂಚ ಅರು ಪುರ ಫಿನಿಶ್ ಐನ್ ಹಿಡ್ದ ಬುಕ್ಕ ಚಂದು ಅನ್ನೆ ಕಂಡಿದಲ್ಲು ಪುರ ಕ್ಲೀನ್ ಮಂತದ್ದು ಐನು ಫಿನಿಶ್ ಮಂತೇರು ಅಂಚನೆ ಈ ಪೆಡೆ ರಾಮಚಂದ್ರನ್ನೆಲ್ಲ ಮನೋಜ್ ಅನ್ನೆಲ್ಲ ಮಿತ್ತದ ಗೋಡೆ ಪುರ ಫಿನಿಶ್ ಆದ್ ಐರ್ದ ಬುಕ್ಕ ತೀರ್ಥದ ಗೋಡೆನು ಸಿಮೆಂಟ್ ಹಾಕದು ಐಕ ಪುರ ಕೋಲ್ ಪುರ ಹಾಡ್ದು ಪೂರ್ಣಸ್ ಪುರ ಪಾಡ್ದು ಐನು ಫಿನಿಶ್ ಮಂತೊಂದಿತ್ತೇರು ಎನ್ನ ಅರುತ್ತ ಬೇಲೆ ಪುರ ಫಿನಿಶ್ ಐನ್ ಹಿಡ್ದ ಬುಕ್ಕ ನನೊಂಜಿ ರೂಮುದ ಸಾರ್ನೆ ಪಂಡ ಪ್ಯಾಚಿನ ಪುರ ಪ್ಯಾಕಿಂಗ್ ಮನ್ಪೆರಗ ಪೋಯ ಅಂಚ ಐನಲ್ಲಿ ಯಾನ್ ಮಂತೊಂದಿಪ್ಪನಾಗ ಈ ಪೆಡೆ ಚಂದು ಅನ್ನೆ ವರ್ಕ್ ಏರಿಯಾದ ಅಂಚಿಗೆ ಬರ್ತದ ಅಲ್ಪದ ಪ್ಯಾಚಿನ ಪುರ ಪ್ಯಾಕಿಂಗ್ ಮಂತೊಂದಿತ್ತೇರು ಯಾನ್ ಎನ್ನ ರೂಮುದ ಅಲ್ಪದ ಬೇಲೆ ಪುರ ಫಿನಿಶ್ ಐನ್ ಹಿಡ್ದ ಬುಕ್ಕ ಸೀದಾ ಬರ್ತದ ಚಂದು ಅನ್ನನೊಟ್ಟಿಗೆ ಕೂಡೊಂಡೆ ಅಂಚ ಐನ್ ಪೂರ ಬೇಲೆ ಮಂತದ ರಡ್ಡು ಜನ ಎಲ್ಲ ಫಿನಿಶ್ ಮಂತ ಅಂಚ ಎಂಕ್ಲಲ್ಲೂ ಪೂರ ಬೇಲೆ ಫಿನಿಶ್ ಆವಂದಿತ್ತಲೆ ಕಾನಿ ಈ ಪೇಡೆ ಮುಗ್ಲನ ಸಾರ್ನೆ ಫುಲ್ಲು ಫಿನಿಶ್ ಆಂಡ್ ಅಂಚ ಎಂಕ್ಲ ಇನಿತ್ತ ಈತ್ ಬೇಲೆನು ಫಿನಿಶ್ ಮಂತದು ಸೀದಾ ಇಲ್ಲಡೆಗೆ ಪೋಯ.